ನಮಸ್ಕಾರ ಮಿತ್ರಿಗ್ಲಾ. ನಮ ಇನಿ ಲಂಕಾವಿ ಪಂದ್ ಒಂಜಿ ಎಲ್ಯ ದ್ವೀಪಗ್ ಪೋದು ಬರ್ಕ. ಎಂಕ್ಲ ಡಿಸೆಂಬರ್ ಒಂಜನೆ ವಾರಗ್ ಮುಲ್ಪ ಪೋದಿತ್ತ. ಲಂಕಾವಿ ಪನ್ಪುನ ಒಂಜಿ ಎಲ್ಯ ದ್ವೀಪ ಮಲೇಷ್ಯಾಡ್ ಇಪ್ಪುನವು. ಸಿಂಗಾಪುರಡ್ದ್ ಮಲೇಷ್ಯಾಗ್ ಒಂಜಿ ಗಂಟೆದ ಸಾದಿ ಈ ಲಂಕಾವಿ ದ್ವೀಪಗ್. ಅಲ್ಪ ಅಂಡರ್ ವಾಟರ್ ವರ್ಲ್ಡ್ ಒಂಜಿ ಜಾಗ ಉಂಡು ಪಂಡೆರ್ ಸಿಟಿದ ಮಧ್ಯಡ್ ಸರಿ ಅಲ್ಪ ದಾದ ಉಂಡುಂದು ತೂವರಂದ್ ಇನಿ ಪಿದಾಡ್ದ. ಅಲ್ತ ರೋಡ್ಸ್ ಇಂಚ ಉಂಡು ತೂಲೆ ಮಸ್ತ್ ಪೊರ್ಲುಂಡು. ರೋಡ್ ದ ರಡ್ಡ್ ಸೈಡ್ ಡ್ಲ ಮಲ್ಲ ಮಲ್ಲ ಮರಕುಲು. ರೋಡ್ಸ್ ಅಂತು ಸೂಪರ್ಬ್ ಹೈವೇ ದ ಲೆಕನೆ ಉಂಡು ಮಸ್ತ್ ಖುಷಿ ಆಂಡ್. ಉಂದುವೇ ಒಂಜಿ ಮಲ್ಲ ಟ್ರಿಪ್ ದ ಲೆಕ ಆವೊಂದುಂಡು ಎಂಕ್ಲೆಗ್. ಸರಿ ಬಲ್ಲೆ ನನ ನೆಕ್ಸ್ಟ್ ಅಂಡರ್ ವಾಟರ್ ವರ್ಲ್ಡ್ ಅಲ್ಪ ಪೋದು ಅಲ್ಪ ಇಂಚಿನ ಪೂರ ಉಂಡು ತೂದು ಬರ್ಕ. ಇತ್ತೆ ಎಂಕುಲು ಲಂಕಾವಿ ಅಂಡರ್ ವಾಟರ್ ವರ್ಲ್ಡ್ ಪನ್ಪಿನ ಜಾಗಡ್ ಅಡೆಗ್ ಬೈದ. ಟಿಕೆಟ್ ದೆತೊಂದು ಜಸ್ಟ್ ಉಲಾಯಿ ಪೋವೊಂದುಲ್ಲ. ಉಂದೆಟ್ ದಾದ ಉಂಡು ಪಂಡ ಸಿಟಿ ದ ಮಧ್ಯಡ್ ಉಂಡು. Thank you. So ದಾದ ಪೂರ ಉಂಡು ತೂದು ಬರ್ಕ. ಓ ಫಸ್ಟ್ ಉಲಾಯಿ ಪೋಯಿಲೆಕನೆ ಅಲ್ಪ ದಾದನ ಇತ್ತುಂಡ ಐನ್ ತೂದು ಎಲ್ಯ ಫುಲ್ ಎಕ್ಸೈಟೆಡ್ ಅವು ದಾದಂದೆ ಗೊತ್ತಿಜ್ಜಿ. ಬೊಕ ಬೋರ್ಡ್ ತೂನಗ ಅವು ದಾದನ ಮಲ್ಲ ಜಾತಿದ ಪಲ್ಲಿ ಪಂದ್. ಅವು ಜಯಂಟ್ ಪ್ಲೇಟೆಡ್ ಲಿಸರ್ಡ್. ಉಂದು ಗೆಕೋ ಉಂದು ದಾದ ಪಲ್ಲಿದ ಉಂದು ಎನ್ನಿನ. ಉಂದೆಕ್ ದಾದನ ಅವು ಅಲ್ಪ ಉಂಡು ತೂಲೆ ಏತ್ ಮಲ್ಲ ಪಲ್ಲಿ ತೋಜುಂಡತ ಪಲ್ಲಿ ಜಯಂಟ್ ಪ್ಲೇಟೆಡ್ ಲಿಸರ್ಡ್. ಶಾರ್ಕ್ ತೇಡೆ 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 ತೇಡೆ. ಮುಲ್ಪ ಕಪ್ಪೆ ಉಂದು ಗೊತ್ತಿಜಿ ಕಪ್ಪೆ ಅಲ್ಪ ಉಂಡು ಉಲಾಯಿ ಕುಲ್ಲೊಂದು ರಡ್ಡ್ ಕಣ್ಣು ತೋಜುಂಡು. ಓ ಅಲ್ಬೆನೋ ಕಾರ್ನ್ ಸ್ನೇಕ್ ತೂನನೆ ಮೇಯೊಂತರ ಉಂದು ಎಂಕ್. ಪಿರಂಗಿ ರೀತಿದ ಹುಚ್ಚು ಎಂತ ಸುರುಳಿ ಕಟ್ಟುದು ಕಾರ್ನ್ಸ್ ಹೆಜ್ ಹಾಗ್ ಅವು ತುಲೆ ಲೈಟ್ ಒಂಜಿ ಪ್ರಾಣಿ ಉಂಡುಂದೆ ಗೊತ್ತಾಪುಜಿ ಮುಳ್ಳು ಪಂದಿದ ಲೆಕನೆ ಉಂಡು ಚೂರು ನಲ್ತೊಂದು. ಓ ಉಂದು ನೀಲಿ ನಾಲಗೆದ ಕೋತಿಕ್ಯಾತ ವಾಟರ್ ಡ್ರ್ಯಾಗನ್ ಪಾಡ್ದೆರ್ ಕೋತಿಕ್ಯಾತ ನಮ್ಮ ಊರುದ. Can we go in front? Come here, right? Huh? You go slowly, we Yeah. go in front. ಕತ್ತಲೆ ದೊಡ್ಡನೆ ಬೀಚುಗಾಡೆ ಬರೋದಿಲ್ಲ. ಇದು ನ್ಯಾಚುರಲ್ ಲೈಟ್. ಸ್ವಲ್ಪ ಫ್ಲೆಮಿಂಗೋ ಮುಲ್ಪ ಕುಕ್ಕು ಕುತ್ತ ಕೊಕ್ತಾವು ಸಿಯಾಮೀಸ್ ಪಂಡೆರ್. ಅಲ್ಲಿಗೆ ಟೈಪ್ದ ಮೀನು. ಎತ್ತರವಾದ ನವಿಲ್ಗಳ ಲೆಕ್ಕನೆ ಉಂಡು ಎಲ್ಯದ. ಸರಿ ಫ್ಲೆಮಿಂಗೋ ಬಾಲ ಲೆತ್ತೊಂದುಲ್ಲೆ ಬೇಗ ಬೇಗ ಬಲ ಒಂದೊಂದು ಫ್ಲೆಮಿಂಗೋ ಪೊರ್ಲುಂಡು. ಓ ಐತ ಕಿಕ್ಕಿಲಿ ಏತುದ್ದ ಉಂಡು ಮಾತುದ್ದ ಉಂಡು ಬಾ. ಮೊಟ್ಟೆ ಮೋಲೆ ದಾದನ ಒಂಜಿ ಮೀನು ದೈಕುಲು ಬಾರೆದ ಮರಕುಲು ಏತ್ ಎತ್ತರ ನಲ್ಪ ಒಂಜಿ ಕೈಲ ಪಾಡ್ದಿನಿ. ನೇಚರ್ ದ ಲೆಕ. ಕಾಮನ್ ಮರ್ಮೋಸ ಪಾಡ್ದೆರ್ ಮಂಗಲೆಕ ಉಂಡು ಮಸ್ತ್ ಎಲ್ಯ ದಾದ ಪನ್ಪೆರ್ ಮಸ್ತ್ ಎಲ್ಯ ಉಂಡು ನೀರುಡು ಮೀನುಲ್ಲ ಕೋ ಹ್ಯಾಬಿಟೇಟ್ ದ ಲೆಕ ಪೂರ ಒಟ್ಟುಗು. Giant red tail gourami. Sub Antarctic session ಪೋವೊಂದುಲ್ಲ mostly ಮುಲ್ಪ ಪೆಂಗ್ವಿನ್ ಪೂರ ಇಪ್ಪುನ ತೆರಿಲ್ಲ. ನೆನಪುಂಡು. ನೋಡಿ photo. Seals ಪನ್ನುನೊಂಜಿ ತರ ಮೀನುದ ಟೈಪ್. ಉಂದು ಮನುಷ್ಯನತೆ ಬುದ್ಧಿವಂತಿಕೆ ಉಂಡು ಅಂದ್ ಪನ್ಪೆರ್. ಅವೆಕ್ಲೆಲ್ಲ ಮುಲ್ಪ ಪೂರ ಬತ್ತ ರಡ್ಡ್ ಬುಡೊಂದುಲ್ಲ ರಡ್ಡುಲ. ಪೆಂಗ್ವಿನ್ ತೂವರೆ ಪೋವೊಂದುಲ್ಲೆತ್ತೆ. ಓ ಪೆಂಗ್ವಿನ್ ಅಂಚ ಮಿತ್ತ್‌ಡ್ ಉಂಡು ಆ ಮೇಲೆ ಇರ್ಪುಂಡು ಅಂಚ ಸೈಡ್ ಉಂಡು ಮಿತ್ತ್‌ಡ್. ಮುಲ್ಪ ಅಲ್ಪ ತಿರ್ತ್ ತೋಜೊಂದಿಜ್ಜಿ ಮುಲ್ಪ ಬತ್ತ ಪೆಂಗ್ವಿನ್ಸ್ ಏತ್ ಪೆಂಗ್ವಿನ್ಸ್ ಕುಲ್ಲೊಂದು ಪೆಂಗ್ವಿನ್ಸ್ ಎಲ್ಯ ಸೈಜ್ ಉಂಡು ಮಲ್ಲ ಮಲ್ಲ ಇಪ್ಪುವ. ಪೋಸ್ ಕೊರೊಂದುಂಡು ಕ್ಯಾಮರಾಗ್. ಮಸ್ತ್ ಉಲ್ಲ ಪೆಂಗ್ವಿನ್. У нас нету пингвинов. Penguin ದ ಬಗ್ಗೆ ಕೆಲವು ವಿಷಯ ಪಾಡ್ದೆರ್. ಓಕೆ, ನೆಕ್ಸ್ಟ್ ದಾದ ಉಂಡು ತೂಕ ಬಲ್ಲೆ. ಫಿಶ್ ಪೂರ ಮೀನುದ ಬಗ್ಗೆ ಪೂರ ಡೀಟೇಲ್ಸ್ ಪಾಡ್ದೆರ್. ಜೈಂಟ್ ಐಸೋಪಾಡ್ ಗೆ giant squid. Giant squid ಐಕ್ ದಾದನ ಪನ್ಪೆರ್ ನಮ್ಮ ತುಳುಟು? ಬೊಂಡಸ್ ಬೊಂಡಸ್ ಬೊಂಡಸ್. ಐತ ಡೀಟೇಲ್ಸ್ ಪೂರ ಪಾಡ್ದೆರ್. ಮುಲ್ಪ ಉಂತುದು ಫೋಟೋ ದೆಪ್ಪೊಲಿ ಬೋಡ ನಮ್ಮ ಫೋಟೋ ತಾತ್ ಮೀತ್. ಓಷಿಯಾನಿಕ್ ಡೆಪ್ತ್ ಮುಲ್ಪ ಪೂರೆತ ತೆತ್ತಿ ಪೂರ ದೀತೆರ್. ಚಿಕನ್ ಕೋಳಿದ ತೆತ್ತಿ, ಪೆಂಗ್ವಿನ್ ದ ತೆತ್ತಿ. ಬಾತುಕೋಳಿದ ತೆತ್ತಿ ಇವ್ರೈತೆ ಮಲ್ಲ ಬ್ಲ್ಯಾಕ್ ಶಾನ್ ಕಪ್ಪು ಹಂಸ ಅದೇತು ಮಲ್ಲ ಉಂಟು ತೆತ್ತಿ ಅನುಪಮ ಇನ್ಫಾರ್ಮೇಶನ್ ಮೀನಿದೆ. ವಿಜ್ಞಾನ ಲ್ಯಾಬ್ ಪೈಲ ಕಾರ್ಡ್ ಅಲ್ಲ ಚೂರು. ಪೆಂಗ್ವಿನ್ ಪಿರರ ಬರ್ತದಮ್ಮ, ಡ್ಯಾನ್ಸ್ ಮಲ್ತೊಂದುಂಡು, ಡಾನ್ಸ್ ತೋರಿಸ್ಕೊರ್. ನನಂಜಿ ಜಾಗಡ್ ಮಸ್ತ್ ಪೆಂಗ್ವಿನ್ಸ್ ಉಲ್ಲ. ಪೆಂಗ್ವಿನ್ಸ್ ನಲ್ಲ ಮಲ್ಲ ಇಪ್ಪುಂಡು. ಉಂದು ಮೋಸ್ಟ್ ಅಂಟಾರ್ಟಿಕಾದಂತದು. ಒಂತೆ ಚಳಿ ಕಾಯ್ತದಂತಲ್ಲ, ಮುಲ್ಪ ಟೆಂಪರೇಚರ್ ಲ ಕಮ್ಮಿ ಉಂಡು. ಶೀತ ಪ್ರದೇಶ ಅದು -ಡಿಗ್ರೀಸ್ ಇಪ್ಪುಂಡು. ಅಕ್ಲು ದೇಹದ ಮೇಂಟೈನ್ ಮಲ್ಪುನ. ಸೊ ಉಲೈಟ್ ಫುಲ್ ಚಳಿ ಇಪ್ಪುಂಡು. ಏತ್ ಮುಲ್ಪದ ಪಾಡ್ದೆರ್ ಐಟ್ rock hopper penguins ಉಂಡು. ಅವು ಏನು ನಮ ಎಂಚ ಡಿಸ್ಟಿಂಗ್ವಿಷ್ ಮನ್ಪೊಲಿ ಪಂದ್. ಏತ್ ಮಸ್ತ್ ಉಲ್ಲ, ಖುಷಿ ಉಂಟು. ಡೀಟೇಲ್ಸ್ ಉಂಡು. ಅವು ಒಲ್ಪ ಇಪ್ಪುನವು, ಅವೆತ್ತ ಬ್ರೀಡಿಂಗ್ ಇಂಚ ಆಪುನವು, ದಾದ ತಿನ್ಪುನು, ವನಸ್ ತಿನಿಸು ದಾದ, ಬೊಕ್ಕ ಅವು ಐತ ಮೀನ್ ಬ್ರೀಡಿಂಗ್ ನೆಸ್ ಇನ್ ಬರೋಸ್, ಅವು ಏಪ ಒಲ್ಪಡ್ದು ದೂರ ವಲಸೆ ಪೋಪುಂಡು ಪನ್ಪೆತ, ಐತ ಬಗ್ಗೆ ಪೂರ ಪಾಡ್ದೆರ್. ಆಫ್ರಿಕನ್ ನಮ್ಮ ಎಕಡೆ ಆಫ್ರಿಕನ್ ಪೆಂಗ್ವಿನ್ ಉಂದು, rock hopper penguin. So ಒಂಜೊಂಜಿ ಒಂಜೊಂಜಿ ವೆರೈಟಿ ಉಂಡು, ಐತ ಡೀಟೇಲ್ಸ್ ಪಾಡ್ದೆರ್. Rock hopper penguin ನಮ್ಮ ಇತ್ತೆ ಲಾಸ್ಟ್ ಇಡ್ತೇನೆ. Penguin husbandry. ಓ, ಮುಲ್ಪ ಬಗ್ಗೆ ಪಾಡ್ದೆರ್. Largest aquarium in Malaysia, 400 ಜಾಸ್ತಿ ಸ್ಪೀಷೀಸ್ ಉಂಡುಗೆ. ಆಲ್ಮೋಸ್ಟ್ ಪೂರ ತೂಯೆ ಅಂಕಲ್. ಅರಪಮ್ಮ ಅವಳು ತೂಯೆ ಜಂಟುಪ. ಈ blue and gold macaw ತೋಜವು, ಆ ಬಣ್ಣದ ಗಿಳಿ ಅವು ತೋಜಿ. ಶಾರ್ಕ್ ತೂಯ, black tip shark fish ಉಂದು ತೂಯ, ಕಾಮನ್ ಮಾರ್ಕಸ್, ಫ್ಲಮಿಂಗೋ ತೂಯ, ಪೆಂಗ್ವಿನ್ಸ್ ತೂಯ, ಆಫ್ರಿಕನ್ ಪೆಂಗ್ವಿನ್ ಬೊಕ rock hawker penguin ತೂಯ ಅವೇ. ಆಂಡ್ ಮೋಸ್ಟ್ಲಿ ಮುಲ್ಪದ ಒಂಜಿ ಉಂದು ಇತ್ತೆರ್ ಎಕ್ಸಿಬಿಷನ್ ದ ಲೆಕ್ಕ, ಅವು ಐಕ ಆಂಡ್ ಅಷ್ಟೇ. ಆಮೇಲೆ ಹೊರಗೆ ಹೋಗುದು. ಚಿಪ್ಪು ಪೂರ ದೀತೆರ್. ಓ, ಅಂಟಾರ್ಟಿಕಾಗ್ ಪೋದು ಪತೊಂದು ಬೈದಿನ ಮೊಕುಲು. ಪೂರ ಚಿಕ್ಕ ಪೂರ ಬೇತೆ ಬೇತೆ ಚಿಪ್ಪು, ಅವೆತ ಪುದರ್ ಪೂರ ಬರೆದಿತ್ತೆರ್. ಅವೆಟ್ ಇಂಟ್ರೆಸ್ಟ್ ಇತ್ತಿನಕ್ಲೆಗ್ ಅವು ಖುಷಿ ಆವು. ಮಲ್ಲ ಮಲ್ಲ ಕಪ್ಪೆ ಚಿಪ್ಪು ಉಂಡುತ್ತಲೆ ಮುತ್ತು ಉಂದೆತಲೆ ಇಪ್ಪುಂಡು ಪನ್ಪೆತ, ಏತ್ ಮಲ್ಲ ಉಂಡು. ಪೂರ ಚಿಪ್ಪು, ಶಂಖ, ಬೇತೆ ಬೇತೆ ವೆರೈಟಿ ಶಂಖ, ಕಲ್ಲು ದಾದನ ಉಂಡು ಎಲ್ಲ ಬೇರೆ ಬೇತೆ ರೀತಿಯ ಕಲ್ಲು. ಕಲ್ಲು ಒಂದು ಚಿಪ್ಪು ಉಂದೆನ್. ಐತ ಬಗ್ಗೆ ರಿಸರ್ಚ್ ಮನ್ಪುವೆರ್, ಫಾಸಿಲ್ಸ್ ಪನ್ಪುನ. ಸೊ ಈ ಚಿಪ್ಪು ಪೂರ ಉಂಡು, ಅವೆನ್ ಪೂರ ಫಾಸಿಲ್. ಅವೆತ ವಾ ಟೈಮ್ ಇತ್ತಿಂಡ್, ಎಂತ ಸ್ಕಿನ್ ತೂದು ಪನೊಲಿ ಪಂದ್ ಉಂಡು. ಇಂಚ ಮೂಲು ದಾದನ ಜೋಕುಲ್ನ ನಮ್ಮನ್ನ ಮಂಗ ಮನ್ಪುನ ಜೋಕುಲ್ನ ಐಟಮ್ಸ್ ಕೆಲವು ಮಾರದಿತ್ತೆರ್. ಓಕೆ, ಮುಲ್ಪ ವಾ ಮೀನುಲುಲ್ಲ, ಮಸ್ತ್ ಮೀನುಲುಲ್ಲ. Stingray. Oh stingray. Poisonous. If you touch the tail, you'll die. Say Yeah. ಆಯ್ತಾ ಬೀಲ ಮುಟ್ಕೊಂಡ ಸೈಪ್ But if you don't get treatment, it's after okay ನಮಗೆ ಪನ್ನೊಂದಿಲ್ಲ ಆಯ್ತಾ ಬೀಲ ನಮಕ್ ಮುಟ್ಟುಂಡ ನಮ್ಮ ಸೈಪಾಗೆ ಲೈಕ್ ತುಳುಟು ದಿನ ಕನ್ನಡದಾದ ಪನ್ಪೆರ್ ನೆನಪಿಜ್ಜಿ ಸ್ಟಿಂಗ್ರೇ ಪಂದ್ ಪನ್ಪೆರ್ ಇಂಗ್ಲೀಷ್ ಆಯ್ತಾ ಬೀಲಡ್ ದಾದನ ಒಂಜಿ ಪೂರ ಕರೆಂಟ್ ಹಾಕ್ಲಿಕ್ಕೆ ಆಪುಂಡು ಪನ್ಪೆರ್ ಮಸ್ತ್ ಡೇಂಜರಸ್ ಆಯ್ತು. ಒಂಜಿ ಕಲರ್ಫುಲ್ ಮೀನು, ಕಲರ್ಫುಲ್ ಮೀನು, ಬಣ್ಣ ಬಣ್ಣದ ಮೀನುಗಳು. ಬಂಗುಡೆ ಕೊಡು ಮಲ್ಲ ಬಂಗುಡೆ. ಬಂಗುಡೆ ವೆರೈಟಿ ಆಫ್ ಬಂಗುಡೆನ್ ಮುಲ್ಪ ಇಪ್ಪುನ ಪೂರ ವಿಷಪೂರಿತ ಒಂದು ಒಂಜಿನೆ ಬಾಲ್ದ ಲೆಕ್ಕ ಉಂಡು ಆಂಡ ಐಟ್ ಫುಲ್ ವಿಷ ಇಪ್ಪುಂಗೆ ಸ್ವಲ್ಪ ಪಾಡ್ದಿರ್ತುಲ್ಲೆ ಡೇಂಜರಸ್ ವೆನಮಸ್ ಪಂಡ ಐಟ್ ವಿಷ ಇಪ್ಪುಂಡು. ಸೊ ಜಾಗ್ರತೆ ಮನ್ಪೊಡು. ಮುಲ್ಪ ಓಪನ್ ಇಂಚ ನಮ್ಮ ಕೈ ಕೆಲವೆರ್ ಕೈ ಪಾಡ್ನ ಮೀನ್ ದಾಲ ಆಂಡ ಐಕ್ ಎಂಕುಲು ಜವಾಬ್ದಾರರಲ್ಲ ಅಂದ್ ಬೋರ್ಡ್ ಪಾಡ್ದೆರ್. ಸ್ಟಿಂಗ್ರೇ ತೂಲೆ ಏತ್ ಉಂಡಲ್ಪ ಮಸ್ತ್ ಉಂಡು ಮೂಲು. ಉಂದು ರಡ್ಡ್ ಮೂಜಿ ಅವ್ಲ electric current work ಉಂಡು ದಾದನ. ಸೊ ಆಂಡ್ ಉಂದು ಒಂಜಿನ ಆಂಡ್ ನೆಕ್ಸ್ಟ್ ದಾದ ಉಂಟು ಆಂಡ್ ಉಂದೆನೆ ಅಲ್ಪ ಪಿದಯ್ಡ್ ಅಂಗಡಿ ದೀತೆರ್ ನಾರ್ಮಲ್ ಆದ್ ಪಿದಯ್ ಪೋನಗ ಇಪ್ಪುನ ಅಂಗಡಿ. ಸೊ ಮೋಸ್ಟ್ಲಿ ಈ ಮೀನುಲು ಎಂಚ ಐಕ ನಮ್ಮ ಪಿದಯ್ ಪೋಪಂದಿನ ಬೊಕ ನೆಕ್ಸ್ಟ್ ಸ್ಟೇಷನ್ ದಾದ ಉಂಡು. ಒಂಜಿ ಅಂಗಡಿ ಉಂಡು ಪೂರ ಸಾಮಾನು ಮರ್ಮೇಡ್ ಸಾಮಾನು ಪೂರ ಮಾರೊಂದುಲ್ಲೆರ್. ಕಿಚನ್ ಪೂರ ಉಂಡು. ಸ್ಟಿಂಗ್ರೇಸ್ ಅಲ್ಪ ನಮ ತೂಯತ ಅವು ಐತ life span predator sharks ತಿನ್ಪಗೆ ಅವು ತಿಂದು ಅವು ದಾದ ತಿನ್ನುಂಡ ಜೆಂಜಿ ಬೊಕ ಎಟ್ಟಿನ್ ತಿನ್ಪ ಬೊಕ ಶೆಲ್ ಫಿಶ್ 15 20 ವರ್ಷ ಬದುಕುಂಡೆ. ಮುಲ್ಪ ಇಪ್ಪುನವು ರಿಪೋರ್ಟ್ ಸ್ಟಿಂಗ್ರೇ, ಕೌನೋ stingray, blue spotted stingray ಬೊಕ ಸ್ಪಾಟೆಡ್ ಈಗಲ್ ರೇ. ಉಂದು ಮುಲ್ಪ ಇಪ್ಪುನವು ಪೂರ. ಗಿಟಾರ್ ಫಿಶ್ ಉಂದು ಇತ್ತೆ ನಮ ತೂಯಿನ ಮೀನು ದಾದ ಪೂರ ಉಂಡು. ಶಾರ್ಕ್ ಬೊಕ ಸ್ಟಿಂಗ್ರೇ ಇಂಚ ಬೈದಿನ ಐತ ಬಗ್ಗೆ ಪೂರ ಲೋನ್ ಓದುನಕುಲು ಓದಲ್ಲಿ. ಓ ನಲ್ಲ ಒಂಜಿ ಉಂಡು next adventure jelly world and marine section ಉಂಡು. ತೂಕ ದಾದ ಒಂಜಿ ಉಂದು nurse tank shark ಮೀನುದ ಉಂದೆನ್ ದೀತೆರ್ ಅಲ್ಪ. ಓ tawny nurse shark ಮೀನುದ ದೀತೆರ್ ಎಂಚ ಉಂಡು ಏತ್ ಮಲ್ಲ ಉಂಡು. ಎನ್ನ ರಡ್ಡ್ ಸೈಜ್ ಉಂಡು ಒಂಜಿ 10 ಫೀಟ್ ಉಂಡು ಅನ್ನು. So C next the jelly fish ಪೂರ ಉಂಡುಗೆ ತುಕ upside down sea jelly fish ಗೆ. ಓ ಇಲ್ಲೇ ಉಂಡು ಅಲ್ಪ ಒಂಜಿ ತೋಜೊಂದುಂಡು ಇಲ್ಲಿ. ಓ ಮುಲ್ಪ ತಿರ್ತ್ ಉಂಡು ತೂಲೆ ಯಾನ್ ಮಿತ್ತ್ ತೂವೊಂದಿತ್ತೆ. Jelly fish upside down ತಲೆ ಕೆಳಗಾಗಿ ಉಂಡು ಮಧ್ಯದಿಂದ ಅದನ್ನ ದಿಟ್ಟೆರ್ ಪೂರ ಲ್ಯಾಂಪ್ ದ ಲೆಕ್ಕ ತೋಜೊಂದುಂಡು ಮೆಲ್ಲ ಮೆಲ್ಲನೆ ಮೂವ್ ಆವೊಂದುಂಡು. ಮಸ್ತ್ ಉಲ್ಲ ಮುಲ್ಪ ಉಂಡು ತೂಲೆ ಜೆಲ್ಲಿ ಫಿಶ್ ಇಂಚ ಪೋವೊಂದುಂಡು ತೂಲೆ ಅವು ಏತ್ ಮಲ್ಲ ಉಂಡು ಐತ ಉಂದೆನ್ ತೂನಗ ಅಬ್ಬಾ ವಾ ಒಂಜಿ ವಿಶೇಷ ಉಂಡು ಲೆಕ ಉಂಡು ಅಲ್ಪ ಒಂಜಿ ಪೋವೊಂದುಂಡು. ಮಿತ್ತುಡು ಒಂಜಿ ಲೈಟ್ ಫ್ಲಿಕ್ಕರ್ ಆಯಿಲೆಕ ಆಪುಂಡು ತೂಲೆ ಮಸ್ತ್ ಡೇಂಜರಸ್ ಉಂಡು. White spotted sea jelly ನನೊಂಜಿ jelly fish light ದ ಲೆಕ ಇಂಚ ಉಂದು ಆಪುಂಡು ವಿಷಕಾರಿ ಎಂಕ್ ಗೊತ್ತಿತ್ಲೆಕ. ಅಬ್ಬಾ ಉಂದು ತೂಲೆ ಅಬ್ಬಾ ಉಂದು ಅವು ವಿಷ that's ವಿಷ ರೈಟ್. ವಿಷ ಪಿದೈ ಪಾಡೊಂದು ಪೋಪುನ ಅದಿಪ್ಪೊಡು ಸೀನ್ ನೆಟ್ಟಲ್ಲ ಅವು ಎಂಚ ಪೋಂದುಂಡುಲ್ಲ ಒಂಜಿ ಪೋಂದುಂಡು ಪೊಯ್ಲೆಕ್ಕನೆ ಬೀಲದ ಲೆಕ್ಕ ಇಂಚ ಬುಡ್ದು ಪೋಂದುಂಡು ಇತ್ತ ಬೀಲ ಮುಲ್ಪ ಒಂಜಿತ್ತಲ್ಲ ನನೊಂಜಿ ಹಬ್ಬ ಒಂದು ಪ್ರಾಕೃತಿಯ nature is marvellous ಉಂದಕ್ಕೆ ಪನ್ಪುನಂತೆ ಏತ್ ಪೂರ ವಿಚಿತ್ರ ನದಿ ಐತ ಬಂದಿತ್ತಲೆ ಒಂಜಿ ಎಲ್ಲಿಯ ಸಾದ್ ಐತ ಪುದರ್ blue leg hermit crab ಪನ್ಪೆರ್ hermit ಪಂಡ ಸನ್ಯಾಸಿದ ಅರ್ಥ ದೆಂಜಿಡ್ ಸನ್ಯಾಸಿ ಎಂಚ ಐತೆ ಗೊತ್ತಿಜ್ಜಿ ತುಲೆ ಇಂಚ ಉಂಡು ಉಲಾಯಿಡ್ ಉಂಡವು ಪಿದೈ ಬರಂಜಿ ಮಸ್ತ್ ಎಲ್ಯ ಉಂಡವು ಒಂಜಿ ಸಿಗಡಿ ಉಂಡು ತುಲೆ ದೆಂಜಿ ಎಟ್ಟಿ ಐತ ಟೊಪ್ಪಿ ತುಲೆ. ಇದು ಶಿಂಪ್. ಹಾ, that's what. Red red fire shrimp. ಎಟ್ಟಿ ಎಟ್ಟಿ ನನೊಂಜಿ ವೆರೈಟಿ ಎಟ್ಟಿ ತುಲೆ ಇಂಚ ತೋಜೊಂದುಂಡು ಮೀಸಲು ಮಂತೊಂದುಂಡು ಚಿಪ್ಪು. ಇಲ್ಲ ಸರ್. ಹಾ ಓ ಉಲೈಡ್ ಒಂಜಿ ದೆಂಜಿ ಉಂಡು ತುಲೆ ದೆಂಜಿ ತುತ್ತುಜಿ ಯಾನ್ ಉನೇನೆ ತೂವಂತೆ ಉಲೈಡ್ ಜೆಂಜಿ ಉಂಡು ತುಲೆ ಬಾಯಿ ಮಲ್ಲ ಮಂತ ಕುಲೊಂದುಂಡು ಏತ್ ಮಲ್ಲ ಉಂಡು ತೋಜೊಂದುಂಡು ಅಬ್ಬಾ ಏತ್ ಮಲ್ಲ ಉಂಡು ಇನ್ಸೈಡ್ ಮೀನುಲು ವೆರೈಟಿ ಆಫ್ ಮೀನುಲು ಮುಲ್ಪತ್ತುಲೆ ಏತ್ ಮಲ್ಲ ಉಂಡುಂದು ಎಟ್ಟಿಯ ದಿಂಜಿ ಎಟ್ಟಿ ಎಟ್ಟಿ ಏತ್ ಮಲ್ಲ ಉಂಡು ಬಾ ಏತ್ ಮಲ್ಲ ಸೈಜ್ ತೂತರ ನಿಕ್ಲು ಎಟ್ಟಿದ ಒಂಜಿ ವೆರೈಟಿ ಉಂಡು ಮುಲ್ಪ ಮೀನುಲು ಇಪ್ಪುವ ಮೀನು ಉಂದು ನಮಕ್ ಪೂರ ಗೊತ್ತಿಪ್ಪುನವೇ ಎಲ್ಲಿಪ್ಪುನಾಗ ಬುಕ್ಕ ಅಂತದ್ದು star star fish variety of. ಬೇರೆ ಇಂಚ ಅವನು ಅಂತಂದು ಓ ಜಿಂಜಿ ಜಿಂಜಿ is back variety ಜಿಂಜಿ ಒಂದು ಬೇತನೇ ರೀತಿ ಉಂಡು ಕಡಿತುಯ ನಮಗೆ ವಿಷಕಾರಿದ ಸೀ ಬಾಸ್ ಪನ್ಪೆರ್ ಉಂದೆಕ್ ಎಂಕ್ botany class botany zoology class ಕೇಂದಿನಲ್ಪ ದಾದ ಅವು ಜೆಲ್ಲಿದ ಲೆಕ್ಕ ಉಂಡವು ಇಂಚ ನಲ್ತೊಂದುಂಡವು ದಾದಂದ್ ಗೊತ್ತಿಜ್ಜಿ ಎಂಕ್ ಮೀನುಲು ಓ is it jelly fish or is it some mushroom? Oh, bubble tip anemone ಉಂದು ಒಂಜಿ ತರತ ಮುಲ್ಪನೆ ತುಲೆ ಅವೇ ನಾವು ಒಂಜಿ ತರ ಪ್ರಾಣಿ ನೀರುಡಿಪ್ಪುನ ಪ್ರಾಣಿ ಆಂಡ ಅವೆಂಚ ದೈತ ಲೆಕ್ಕನೆ ಉಂದು ಮಂತುದು ಉಂಡು ತುಲೆ ಅಂಚ ಪೂ ತೂಯ್ಲೆಕ ಆಪುಂಡು ಅವಂಚನೆ ಮೀನನ್ ಪತ್ತುದು ಅಂಚನೆ ತಿನ್ಪುಂಡು ಮೂಲು ತುಲೆ ಸ್ಟಾರ್ ಫಿಶ್ ಐಟ್ ಐಕೇತ್ ಸಾರ ಕಣ್ಣದನ್ನ ಪನ್ಪೆರ್ ಇಂಚ ತೂವೊಂದುಂಡು ಇಂಚ ತೋಜೊಂದುಂಡು ಸೈಡ್ ಇಂಚ ತೋಜೊಂದುಂಡು ಇಂಚ ತಿನ್ಪುಂಡು ಉಂದೊಂಜಿ ಜಿರಾಫೆದ ಲೆಕ್ಕ ಉಂಡು ಉಚ್ಚುಂದು ಅಲ್ಪ ಪಾಡ್ದೆರ್ ಮುಲ್ಪ ಬೋರ್ಡ್ ತೋಜೊಂದಿಜ್ಜಿ ಬಟ್ ಜಿರಾಫೆದ ಲೆಕ್ಕ ಉಂಡು ಉಚ್ಚು. ಮುಲ್ಪದ ಓ ಮುಲ್ಪ ಒಂಜಿ ತುಲ್ಲೆ ಬಾ ಎಟ್ಟಿ ಏತ್ ಮಲ್ಲ ಅಬ್ಬಾ ಎನ್ನ ಅರ್ಧ ಕೈತ ತುಂಡು ಮೀನುಲು ಎಲ್ಲೆ ಮೀನುಲು ಮೀನುಲು yellow fin surgeon fish ಉಂಡು ತಪ್ಪುದರ್ surgeon fish blue line snapper leather jacket file. Fish ಚಿನ್ನಪುರ ಪುದರುಂಡ ತುಕ ನೆಕ್ಸ್ಟ್ ನಲ್ಲ ಮಸ್ತ್ ವೆರೈಟಿ ಉಂಡು ಯಾನ್ ಕೈತಲ್ ಪೂರ ಪೋಂದಿಜ್ಜಿ. ಶಾರ್ಕ್ ಶಾರ್ಕ್ ವರ್ಲ್ಡ್ಗೆ ಪೋಂದು ನಮ್ಮ. ಶಾರ್ಕ್ ಅಬ್ಬಾ ಏತ್ ಮಲ್ಲ ಶಾರ್ಕ್ ಅಲ್ಪ ತೋಜೊಂದು ನಂಚ ಸೈಡ್ ತುಲೆ ದೇವೆರೆ ಏತ್ ಮಲ್ಲ. ಜೋಕುಲು ಫುಲ್ ಎಕ್ಸೈಟೆಡ್ ಆದುಲ್ಲೆರ್ ಐನ್ ತೂವರ. ಶಾರ್ಕ್. No, Yeah. shark will still move while you're sleeping. ಓ ಮುಲ್ಪ ತುಲ್ಲ ರಡ್ಡ್ ಜೆತ್ತೊಂದುಂಡು. ಓ ಲಕ್ಕಂಡು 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 ಲಕ್ಕಂಡು. The shark is away. ಆ ಮುಲ್ಪ ರಡ್ಡ್ ಜೈದುಂಡು ತುಲ ಇಂಚ ಶಾರ್ಕ್ ಬತ್ತನ್ ಬತ್ತನ್ ಏತ್ ಮಲ್ಲ ಉಂಡು ಅಬ್ಬಾ ಏತ್ ಮಲ್ಲ ಉಂಡು. ಎನ್ ಯಾ ಎಣ್ಣೆ ಉದ್ದ ಉಂಡು ಉದ್ದ ತೋರ ಉಂಡು ಶಾರ್ಕ್. ಮುಲ್ಪೊಂಜಿ ಮೀನು ತುಲ ಏತ್ ಮಲ್ಲ ಉಂಡು ದೇವ ಅಬ್ಬಾ ಇತ್ತ ಸೈಜ್ ತೂದೆ ಬಚ್ಚಿನ ಇತ್ತ ಮೋನೆ ತುಲೆ. ಹಲೋ, ನಮಸ್ಕಾರ. ಅಲ್ಲಿ ನಮಸ್ಕಾರ ಪನ್ನೊಂದು ನಮಸ್ಕಾರ ಪನ್ನೊಂದು. ಮುಲ್ಪ ಮಸ್ತ್ ಮೀನುಲು ಬರೊಂದುಲ್ಲ ಉಂದು. ಅಬ್ಬಾ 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 ಏತ್ ಮೀನುಲು ಬರೊಂದುಲ್ಲ ಅಬ್ಬಾ. ಮುಲ್ಪ ತೋಜೊಂದುಂಡು ಉಂದು ತಪ್ಪು ಗೊತ್ತಿಜ್ಜಿ ಮಲ್ಲ ಬಂಗುಡೆ ಲೆಕ ತೋಜೊಂದುಂಡು ಊಟ. ಅಬ್ಬಾ ಅಲ್ಪ ತುಲ್ಲೆ ಏತ್ ಮಲ್ಲ ಆಮೆ. ಅಬ್ಬಾ ಬೊಲ್ದುದ ಆಮೆ ಏಪಲ ನಮಕ್ ಬೊಲ್ದುದ ತೋಜ್ಜಿ. ಮುಲ್ಪ ಒಂಜಿ ಮೀನು ಬರೊಂದುಂಡು ತುಕ. ಅಬ್ಬಾ ಬಾಯ್ ಐತ ಕಣ್ಣು ಇತ್ತು ಮಲ್ಲ ಉಂಡು. ದೇವೆರೆ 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 ಇಂಚ ಮೂವ್ ಆವೊಂದುಂಡು. ಏತ್ ಮೆಲ್ಲದವು ಟರ್ನ್ ಮಂತೊಂದುಂಡು. Look at this giant. ಮುಲ್ಪ ಮೀನುಲೆದ ಪೆರೇಡ ಒಂದುಂಡು ಒಂಜೆತ ಪಿರ ಒಂಜಿ ಪೋವೊಂದುಂಡು. ಮಾಂಜಿದ ಲೆಕ ಉಂಡು ಪೂರ ಏತ್ ಮಲ್ಲ ಉಲ್ಲ. Fat fish. ಒಟ್ಟಿಗೆ ಒಂಜಿ ಪೋವೊಂದುಂಡು ಐತ ಪಿರಾವುಡು ಪೂರ follow. Listen to me. Hey, Fatima. ಮಲ್ಲ ಮೀನೆ ಕಡ್ತಿಸ್ತಾರ ಬಾಯ್. I think I have. ಪಾತೆರೊಂದುಲ್ಲೆರ್ ಐತ. I'll see you guys. ಸ್ವಲ್ಪ ಒಂಜಿ ವಿಶೇಷ ಉಂದುಂಡು ಎಕಣ್ಣ ಮತ್ತು ಅದಂಚನೆ ಜಿರಾಫೆದ ಲೆಕ ಐತ ಮೇತುಲು ಎಂಚ ಉಂಡು ಅವೆನ್ ತೂನಗ ಅವು ಮೀನುಂದೇ ಗೊತ್ತಾಪುಜಿ. ಮುಲ್ಪಲ ಒಂಜಿ ಅವು ಪೂರ ಕಡೆಟ್ ಒಲ್ಪಣ ಉಲ್ಲ ಐನೂರು ಕುಲೊಂದುಂಡು. ನೆಕ್ಸ್ಟ್ ದಾದನ ಎಲ್ಲ ಜಿಯೋ ಪಾರ್ಕ್ ಅಂದ್ ಪಾಡ್ದೆರ್ ದಾದಂತ ಕಲ್ಪನೆದ ಬಗ್ಗೆ ಅದಿಪ್ಪೊಡು. ಮಸ್ತ್ ನಡತ ಬಚ್ಚಿಂಡ್ ನಡತುದು ನಡತುದು. Mangrove nursery ground for coral reef. ಮುಲ್ಪ ಐತ ಬಗ್ಗೆ ಪೂರ ಡೀಟೇಲ್ಸ್ ಪಾಡ್ದೆರ್. ಮುಲ್ಪಲ ಕೆಲವು ಮೀನುಲುಲ್ಲ ಪೂರ ಕಡೆಟ್. ಮೀನಿನ ಸಾಮ್ರಾಜ್ಯ ಸೆಟಪ್ ಪೂರ ಬಾರಿ ಶೋಕುಂಡು. ಕ್ಲೆನ್ಲಿನೆಸ್ ಎಡ್ಡೆ ಮೇಂಟೈನ್ ಮನ್ಪೆರ್. Coast line of Malaysia ಇತ್ತಿನ ಲಂಕಾವಿ ಪಂದ್. ಓಕೆ. ಮುಲ್ಪಲ್ಲೆಲ್ಲ ಕಿನ್ಯ ಕಿನ್ಯ ಮೀನುಲೆಲ್ಲ. That is common in ಜಲಪಾತ ಮಂದಿರ. ಅಂಡ್ ಮುಲ್ಪ ಈ ಡೆಕೋರೇಟಿವ್ ಮೀನ್ ಉಂಡು ಫೀಡ್ ಮನ್ಪೊಲಿ ಫುಲ್ ದೊಂಬು ಅವಾದ್ ನನ ಆಂಡ್ ಇದೇ ಪೊಪುಲೆಕ. Nothing here, plants. And ಎಂಕಲ್ನ trip and last ಒಂಜಿ ಪನ್ನೀರ್ ಪೋಂಡು. ಸೊ ಇದೇ ಮೋಸ್ಟ್ಲಿ. ಓಕೆ, ಹಾಂ, ಅಂಗಡಿ ಬತ್ತ, ಅಂಗಡಿ ಬತ್ತನಾಂಡ ಇದೇ ಪೋಂದಿಲ್ಲ ನಟ್ಟ ಪೂರ ಕಡೆ ಒಂಥರ ಅಟ್ರಾಕ್ಷನ್ ದಲಕ. ಒಂಜಿ ಅಂಗಡಿಗೆ ಬೈದ. ಗೊಬ್ಬುನಲ ಉಂಡು, ಟೊಪ್ಪಿ, ಗ್ಲಾಸ್. ಐಟ್ ಯಾನ್ ಒಂಜಿ ಉಂದು ತೂಯೆ. ಉಂದು ತರೆ ಬೇನೆ, ಶೀತ, ಒಂದು ಇನ್ಹಲೇಷನ್ ಒಂದು ಯೂಸ್ ಮನ್ಪೊಲಿ. ಬೊಕ ಒಂದು ಪೂರ ಮಸಾಜ್ ಆಯಿಲ್. ಬೊಕ ಒಂದು ಮರ್ದ್, ಶೀತ ತೆಮ್ಮಗ್ ಪೂರ ಆಪುಂಡು ಪಂಡೆರ್. ಐಕ್ ರಡ್ಡ್ ದೆತೊಂಡೆನ್, ಜೋಕ್ಲೆಗ್ ಪೂರ ಆಪುಂಡು ಪಂದ್. ಬೊಕ ಇಂಚ ಉಂಡು. ವಾ ಪರಿಮಳ ತೂನಗ ನಮ್ಮ ವಿಕ್ಸ್ ದ ಲೆಕನೆ ಉಂಡು. ಸೊ ಐತಲ ಪೂರ ಪಾಡ್ದೆರ್, ಬೋರ್ಡ್ ಮಸ್ತ್ ಪಾಡ್ದೆರ್. ಪಿರ ಬನ್ನಗ ಎಂಕ್ ಕೇಪುಲದ ಕೇಪುಲದ ಪೂ ಅಂಡ ಒಂಥರ ಡಿಫ್ರೆಂಟ್ ಆದುಂಟುಲೆ, ದಪ್ಪ ದಪ್ಪ ಗುಲಾಬಿದ ಲೆಕ್ಕ ಉಂಡು. ತುಲೆ ಇತ್ತು ಶೋಕ್ ಉಂಡು. ನಮ್ಮ ಊರ್ದ ಕೇಪುಲ ಪೂ ಅಂಡ್ ಬೇತೆ ವೆರೈಟಿ ಉಂಡು. ಗುಲಾಬಿದ ಗೊಂಚಲ್ದ ಲೆಕ್ಕ ಉಂಡು. ಮಸ್ತ್ ಪೊರ್ಲು ಉಂಡು. ಎಂಕ್ಲ ಗಾಡಿ ಅಲ್ಪ ಉಂಡು. ಸೊ ಒಂದು ಒಂಥರ ಸಿಟಿದ ಲೆಕ್ಕ ಉಂಡು. ಸೊ ಮೇರ್ ಮನಿ ಚೇಂಜರ್ ದಾರಿ ಪೋತೆರ್. ಅಂಚ ವೈಟ್ ಮಲ್ತೊಂದು ತುಲೆ. ಉಂದು ಅವೆಟ್ ಒಂಜಿ ಒಂದೆಟ್ ವೆರೈಟಿ ಉಂಡು ತುಲೆ, ಕ್ರೀಮ್ ಕಲರ್ ದಲ, ಕ್ರೀಮ್ ಇಲ್ಲ ರೆಡ್ ಕಲರ್. ಗುಲಾಬಿದ ಗೊಂಚಲ್ದ ಲೆಕ್ಕ ಉಂಡು. ಮಸ್ತ್ ಪೊರ್ಲು ಉಂಡು. ಖುಷಿ ಆಂಡ್ ಐಕ್ ತೂಯಿ ಕೂಡ್ಲೆ. ನಿಕ್ಲೆಗ್ ಇಂದ್ ಒಂಜಿ ಫೋಟೋ ದೆತ್ತುದು ವಿಡಿಯೋ ಎಲ್ಯ ವ್ಲಾಗ್ ಮಂತುಲ್ಲ. ಸರಿ, ನನ ಎಂಕ್ಲ ಪಿರ ರಿಟರ್ನ್ ಪೋಂದುಲ್ಲ. ಅಲ್ಪಡ್ ಬನ್ನಗ ಒಂಜಿ ಎಲ್ಲೆ ಶಾಪ್ ಪೋದು ಚೂರು ಚಾಕ್ಲೇಟ್ ಬೊಕ್ಕ ಚಾಕ್ಲೇಟ್, ಕೆಲವು ಸ್ನಾಕ್ಸ್ ದೆತೊಂದು ಬತ್ತ. ಎಂಕ್ಲು ಪಿರ ಗಾಡಿಗ್ ಪೋದು ಹೋಟೆಲ್ ಪೋದು ರೆಸ್ಟೋರೆಂಟ್ ಪೋಡು ಬಯ್ಯದ ವನಸ್ ದಾದನ್ ಪೋಡು. ಅಲ್ಪ ಫುಡ್ ಚೂರು ಓಕೆ ತಿಕ್ಕುಂಡು. ಆಂಡ ನಮಕ್ ಇಲ್ಲದ ಅನಿಸಲಕ ಬೊಕ ಒಂಜಿ ಚಾ ಇಜ್ಜಿ. ಅನ್ ಬತ್ತದ್ ಕೋಡೆಡ್ ಒಂಜಿ ಸರಿಟ್ ಚಾ ಪರ್ತಿಜಿ. ಅವೇ ಒಂಜಿ ಒಂದು ದಾಯೆ ಪಂಡ ಅಲ್ಪ ಪೇರ್ ತಿಕ್ಕುಜಿಗೆ, ಫ್ರೆಶ್ ಪೇರ್. ಅವು ದ್ವೀಪ ಆಯಿನೆಡ್ದಾದ್ ಅಂಚಾದ್ ಚಾ ಪರ್ನ ಪರ್ಲೆಗ್ ಕನ್ನ ಚಾನೆ ಆತ್ ಲೈಟ್ ಇಪ್ಪುಂಡು. ಸ್ವಲ್ಪ ಪಿರ ಬತ್ತುದು ರೂಮ್ ಪೋದು ರೆಸ್ಟ್ ಮಂತ್. ಆಂಡ ರೋಡ್ ತೂಲೆ ಎಂಚ ಉಂಡು, ಆತ್ ಶೋಕು. ಒಂಜೆ ಒಂಜಿ ಸ್ಪೀಡ್ ಬ್ರೇಕರ್ ಇಜ್ಜಿ, ಗುಂಡಿ ಇಜ್ಜಿ, ದಾಲ ಇಜ್ಜಿ. ರೋಡ್ ಸೈಡ್ ಆ ಕಲ್ಲುಲೆನ್ ಪೂರ ಉಂದು ಮಂತುದು ಕಟ್ಟುದು ಇಂಚ ಉಂತುದು. ಉಂದು ಎಂಕುಲು ಬನ್ನಗ ಒಂಜಿ ಐನಾರ್ ಐನ್ ಮುಕ್ಕಾಲ್ ಆತುಂಡು. ಹೋಟೆಲ್ ಮುಟ್ನಗ ಆಜರೆ ಆತುಂಡು mostly. Scenic beauty, ಆ ನೀರುದ ಕಲರ್ ತುಲ. ದ್ವೀಪ ಆಯಿನೆಡ್ದಾದ್ ಮಸ್ತ್ ಕ್ಲಿಯರ್ ವಾಟರ್ ಉಂಡು ಅಲ್ಪ, ಬೀಚಸ್ ಪೂರ ಉಂಡು. ಸೊ ಅಲ್ತ ರೋಡ್ ದ ಸೀನರಿ ತೂದು ಮಸ್ತ್ ಖುಷಿ ಆಂಡ್. ಐಕ್ ಫುಲ್ ಉದ್ದಗ್ ದೆತೊಂದು ಬತ್ತೆ. ನೀರ್ದ ಕಲರ್ ತೂಲೆ, ನೀಲಿ ನೀಲಿ ಆದ್ ಮಸ್ತ್ ಪೊರ್ಲು ಇತ್ತುಂಡು ಆ ಜಾಗನೆ. ಬೊಕ ಅಲ್ಪ ಮಸ್ತ್ ದ್ವೀಪಲು ಉಲ್ಲ. ಅವೆತ್ತ ಅಲ್ಪ ಮಲೇಷ್ಯಾ ಪೋಂಡ ಲಂಕಾವಿಡ್ ಐಲ್ಯಾಂಡ್ ಹಾಪರ್ ಪಂದ್ ಒಂಜಿ ಟ್ರಿಪ್ ದೀಪೆರ್. ಅಡೆಲ ಪೋದಿತ್ತ. ಅವೆತ ವ್ಲಾಗ್ ಮಂತುದೆ, ಅವೆನ್ ನೆಕ್ಸ್ಟ್ ಶೇರ್ ಮನ್ಪೆ. ಐಟ್ ನಿಕ್ಲೆ ಪಿರವುಡು ತೋಜುನವು ಎಲ್ಲೆಲ್ಯ ಗುಡ್ಡೆ ಗುಡ್ಡೆದ ಲೆಕ ತೋಜುಂಡು, ಅವು ಒಂಜಿ ಒಂಜಿ ಐಲ್ಯಾಂಡ್ಸ್, ದ್ವೀಪಲು. ಸೊ ರೋಡ್ ಅಂತೂ ಸೂಪರ್. ಡ್ರೈವ್ ಲ ಖುಷಿ ಆಪುಂಡು ಲಾಂಗ್ ಡ್ರೈವ್ ಪೋರ. ಸೊ ನೀರ್ ಮೇನ್ ಬತ್ತುದು ಅಲ್ಪ ವಾಟರ್ ಸ್ಪೋರ್ಟ್ಸ್ ಅವು ಪೂರ ಉಂಡು. ಬೊಕ್ಕ ಎಂಕ್ಲ ಅಲ್ಪ ಇಪ್ಪುನಗ ಬರ್ಸ ಬೈದಿಜಿ ಒಂಜಿ ದಿನಲ. ಸೊ ವೆದರ್ ಎಡ್ಡೆ ಇತ್ತುಂಡು. ಎಂಕ್ಲ ಆ ಸೈಡ್ ಇತ್ತೆ ಇಂಚಿ ಈ ಆ ಮೂಲೆಡ್ದ್ ಇಂಚಿ ಸೈಡ್ ಮುಟ್ಟ ಬತ್ತ. ಆಕಾಶ ಲ ನೀರುದಲ ಕಲರ್ ಒಂಜೇ ರೀತಿ ಉಂಡು. ಏತ್ ಶೋಕು ಉಂಡು ತೂಲೆ. ಮನಸ್ ಒಂತರ. ಶಾಂತ ಮನ್ಪುಲೆಕ ಇತ್ತುಂಡು ವಾತಾವರಣ. ಎಲ್ಯ ದ್ವೀಪಲು ಶಾಂತವಾಯಿನ ನೀರ್, ಆರ್ಭಟದ ನೀರ್ ಅತ್ತಂಡ ಶಾಂತವಾಯಿನ ನೀರ್. ಅಲ್ಪ ಸಿಹಿ ನೀರಿನ ಸರೋವರ ಪನ್ಪೆರ್ ಅವು ಕೆಲವು ಕಡೆಟ್ ಉಂಡು. ಎಂಕುಲು ಐಲ್ಯಾಂಡ್ ಹೋಪಿಂಗ್ ಪೋನಗ ಅಲ್ಪ ಒಂಜಿ ಪೋದಿತ್ತ. ಉಂದು ಪೂರ ಎಲ್ಯ ದ್ವೀಪಲು, ಲಂಕಾವಿ ಒಂಜಿ ದ್ವೀಪ, ಅವೆತ ಕೈತಲ್ಡ್ ನನ ಕೆಲವು ದ್ವೀಪಲು ಇಪ್ಪುಂಡು. ಸೊ ಅವೆನ್ ಟೂರಿಸಂ ಗಾದ್ ಪ್ರವಾಸಿಗೆರ್ ಬರೊಡ್ ಪಂದ್ ಅವೆನ್ ಪ್ರಮೋಟ್ ಮಂತೊಂದುಲ್ಲೆರ್. ಸೊ ಮಲೇಷಿಯಾದ ಒಂಜಿ ಮಸ್ತ್ ಫೇಮಸ್ ಟೂರಿಸಂ ಪ್ಲೇಸ್ ಉಂದು. ಸ್ವಲ್ಪ ಕೆಲವು ಪೂರ ಲೊಕೇಶನ್ ಇತ್ತುಂಡು. ಸೊ ಉಂದು ವೈಲ್ಡ್ ಲೈಫ್ ಪೋದಿತ್ತ. ಉಂದು ಎಂಕುಲು ಪೋಯಿನ ಜಾಗ ಸಿಟಿತ ಮಧ್ಯಡ್ ಇತ್ತುಂಡು. ಯಾನ್ ಪಿದಯ್ಡ್ದ್ ತೂನಗನೆ ಮುಲ್ಪ ದಾದ ಪ್ರಾಣಿಲೆನ್ ಪೂರ ದೀದಿಪ್ಪೆರ್ ಪಂದ್, ಬಟ್ ಸೂಪರ್ ವರ್ಕ್ ಮಂದೆರ್ ಐನ್ ಮೇಂಟೈನ್ ಮನ್ಪುನ ಆವಡ್, ಆತ್ ಕ್ಲೆನ್ಲಿನೆಸ್ ಆತ್ ಶೋಕು ಇತ್ತುಂಡು. ಸೊ ಎಂಕುಲು ರೂಮ್ ಗ್ ಬುಕ್ನ ಆ ಜರೆ ಆತುಂಡು. ಅಲ್ಪ ಎದುರುಡು ತೂನಗ ಒಂಜಿ ಟವರ್ ದ ಲೆಕ ತೋಜುಂಡು, ಯಾನ್ ಏಷ್ಯಾದ ಐಫೆಲ್ ಟವರ್ ಇಂದ್ ಪನಂತೆ. ಸೊ ಮಸ್ತ್ ಪೊರ್ಲು ಇತ್ತುಂಡು. ಅವು ರಾತ್ರಿ ಬೇತೆ ಬೇತೆ ಕಲರ್ ಡ್ ಬರೊಂತುಂಡು. ಎಂಕುಲು ಪೋದು ಅಲ್ಪ ಹೋಟೆಲ್ ದಲ್ಪ ತಿರ್ತ್ ಒಂಜಿ ಚಾತ ಅಂಗಡಿ ಇತ್ತುಂಡು. ಅಲ್ಪ ಒಂಜಿ ಚಾ ಪರ್ಪೆರ್, ಪುದರ್ಗ್ ಚಾ, ಚಾಲ ಟೋಸ್ಟ್ ಪರ್ದ್ ಬೊಕ್ಕ ಎಂಕ್ಲ ರೂಮ್ ಗ್ ಪೋಯ. ಉಂದು ಸ್ವಿಮ್ಮಿಂಗ್ ಪೂಲ್. ಮುಲ್ಪಡ್ದ್ ತೂನಗ ಪೂಲ್, ಸ್ವಿಮ್ಮಿಂಗ್ ಪೂಲ್ ದ ನೀರ್ಲ ಸಮುದ್ರದ ನೀರ್ಲ ಸೇರ್ಲೆಕ ಉಂಡು. ಆಂಡ ಮಧ್ಯಡ್ ಚೂರು ಜಾಗ ಉಂಡು, ಅವು ರಡ್ಡಲ ಸೇರ್ಲೆಕ ಉಂಡು. ಉಂದು ಲಾಬಿ, ಹೋಟೆಲ್ ದ lobby. Christmas time, Christmas December 25 ಎಂಕುಲು ಡಿಸೆಂಬರ್ ಫಸ್ಟ್ ದ ಟೈಮ್ ಪೋದಿತ್ತ. ಫುಲ್ ಕ್ರಿಸ್ಮಸ್ ಡೆಕೋರೇಷನ್ ಪೂರ ಮಂತುದು ಮಸ್ತ್ ಶೋಕ್ ಇತ್ತುಂಡು. ದಯಾಂಗ್ ಬೇ ಪಂದ್ ಹೋಟೆಲ್ ದ ಪುದರ್, ರೆಸಾರ್ಟ್ ದ ಪುದರ್ ಸ್ವಲ್ಪ ಆಯ್ತಾ. ಉಂದು ಇನಿತ ಎಲ್ಯ ವ್ಲಾಗ್. ನೆಕ್ಸ್ಟ್ ವ್ಲಾಗ್ ಡ್ ತಿಕ್ಕುಗ. ಸೊಲ್ಮೆಲು.